ಎಂಚೆಲೆತ್ತೀನಿ ಉಷ್ಣ ಆತ ಸೋಕುದ ಪುದರ್ ಮಾರೆ ಕೃಷ್ಣವೇನು ಉಷ್ಣ ಅಂದಲೆ ತೊಂದನು ಪೊಂಜವು ಏನಿತ ಉಷ್ಣ ಅಂದಲೆ ಎತ್ತಿನಡೆ ದಾದ ತಪ್ಪು ದಾಲ ತಪ್ಪಿಜಿ ಲೆತ್ತಿನೇ ತಪ್ಪು ನೇಕ ಎನ್ನ ಬಾ ಒಂದು ಪುದರ್ ಬತ್ತಿ ನೀರು ಉಷ್ಣಾಗೆ ಅಂಚೆ ಬರಲೆ ಪೆರಲ್ಲಿ ಕಾಲಿ ಕೂ ಚುಚ್ಚು ಬಂಡೆ ಉಂಟು ಗೊತ್ತಂಡತೆ ಆವ್ಯ ಉಷ್ಣ ಬೇಗ ಉಂಟ ಇಂದ ಐತೆ ನಾನು ಏನಿತ ನಿಮ್ಮಲ್ಲ ಸಮಸ್ಯೆ ಬೂರ್ದೆ ಎಂಚೆ ಏನಿತ ನಿಮ್ಮಲ್ಲ ಸಮಸ್ಯೆ ಬೂರ್ದೆ ಸಮಸ್ಯೆಗೆ ಬೂರ್ದಾರ ದಾದೇಕ ಎಲ್ಲಿ ಎಂಕ್ಲಿನ ಮಹಿಳಾ ಮಂಡಳಿದ ಹೋಯ್ತಾ ಎಲ್ಲಿ ಎಂಕ್ಲಿನ ಮಹಿಳಾ ಮಂಡಳಿದ ಈ ಸರಿ ಓದಿ ಜರ ಒಂದು ಇನ್ವಿಟೇಷನ್ ಅವು ಮಂಡೇಲಿ ಎತ್ತು ಅಲ್ಲ ಪೆರುಗೂಡ ಮಿನಿ ಅದು ಅಯ್ಯೋ ಅತ್ತವು ಎಂಕ್ಲ ಮಹಿಳಾ ಮಂಡಳಿ ಮಂಡಳಿ ಮಂಡಲಿ ಮಂಡಲಿ ಅವು ಮಂಡಲಿ ಎತ್ತವು ಮಂಡಳಿ ಅವೇ ಮಂಡಳಿ ಅಯ್ಯ ಗುಳೆ ಹೌದಾ ತಾನಿತೆ ಅವಿದ ಗಡ್ಡಡದ ಉದ್ಘಾಟನೆದ ಗಡ್ಡಡತ್ತಿಯ ಕಟ್ಟಡೆ ಅವೇ ಗಡ್ಡಡದ ಉದ್ಘಾಟನೆದ ಉದ್ಘಾಟನೆನಾ ಇಂಚಿನಕ ಮುರಣಿದೆ ಕೆಸರ್ಗಲ್ಲ ಇನಿ ಅವಿದ ಮೆದ್ದು ಬೈನು ಎಂಚಿನ ತುಲಿಗೆ ಈ ಪೊಂಜೋಳು ಒಂದು ಪೊಂಜೋಳೆ ಬೋಡನ ಮೇಸನಕಲು ಬೇಗ ಕಟ್ಟದು ಬರ್ಪೀರು ಅವಳು ಆಂಜೋಳನ ಯುವಕ ಮಂಡಲ ನಲ್ಲ ಬಾಕಿ ಇಲ್ಲ ಅಲ್ಪ ಉಂಡ ಗಡ್ಡುಯಿರು ಅಕೈತ ಉದ್ಘಾಟನೆ ಇದಕ್ಕೆ ಟೆನ್ಷನ್ ಅಕ್ಕ ದಾದ ಗೊತ್ತ ಏನೆಲ್ಲ ಖಾಲಿಯಡೆ ಹೋಗುನ ಮಾತ್ರದ್ದು ಬಕ ಏನೆಲ್ಲ ಅಲ್ಪ ಅಧ್ಯಕ್ಷ ಮಲ್ದೀರು ಇಚ್ಚ ಏನೆಲ್ಲ ಅಲ್ಪ ಅಧ್ಯಕ್ಷದ ಕೊರ್ಲೆಕ ಕೈ ರೈಸ್ ಏರಿರು ಊರಿಕ ಪೋಡ ಹಿಂಗ ಬಾಜನ ಮಲ್ಬೆರೆ ಬಂದಿರದ ಬಾಜನ ರಾಮ ರಾಮ ಈ ಪೊಂಜೋನು ಬಾಜನ ಅನ್ಪಡೋನು ಸುತ್ತೇತು ಮಲ್ಲ ಓಡೋ ಅಕ್ಕ ಇಂಚಿನ ತೋಪ ಕೋಪ ಅಯ್ಯೋ ಒತ್ತು ಏನು ಮೆದ್ದೊಂದು ಎನ್ನ ಬಾಜನ ಬಾಜನ ಎನ್ನ ಬಾಜನ ಮಲ್ಲ ಇಂಚ ರಡ್ಡು ಮಾಡ ಕಟರ ಅದು ಅವತ್ತು ಏನು ಬಾದಿರುನು ಎಂಚಿನ ಭಾಷೆ ಅವರ ನಿನ್ನ ಮಾರ ಭಾಷಣತ್ತವು ಒಂಜಕ್ಷರ ಬೋತನೈತ ನಡುತ್ತ ಭಾಷಣ ಅವು ಎನ್ನ ಬಾಜನ ಸಯ್ಯಡಕ ಭಾಷಣ ಬೇರೆ ಟೆನ್ಷನ್ ಆಗಿತ್ತೀರಿ ಹಿಂಗ ಬಾಜನ ಮಲ್ಬೆರೆ ಗೊತ್ತಿಜದ ಭಾಷಣ ದೇಕಿರೆ ಮಾತ್ರ ಗೊತ್ತಾತ ಅಕ್ಕ ತೂಲೆಕ್ಕ ಭಾಷಣ ಅನ್ಕೊಂಡು ಗೊತ್ತೈತೆ ಭಾಷಣ ಮಸ್ತ್ ತೆರೆದಿನಕ್ಲು ಮಾತ್ರ ಅಕ್ಲಾತಿಗೆ ಪಾತಿರಂದು ಬೋಪನು ಈ ತೆರೆಯ ದಿನಕ್ಲು ದಾದನ್ ಪೇರು ಏನೇನು ಬರೆದು ಕೊರು ಓದುನತ ಎಚ್ಚ ಬಿಡ್ಲಕ್ಕೈತೆ ಈ ಮಂತ್ರಿನಕ್ಲು ಪ್ರಮಾಣ ವಚನ ಸ್ವೀಕಾರ ಮನ್ಪಿರತ ಅವು ಏನೇನು ಬರೆದು ಕೊರು ಓದುನತ ನಮ್ಮ ಬುಡ್ಲೆ ಇದೆ ಇವರು ಅಮೆರಿಕ ಅಮೆರಿಕದ ಅಧ್ಯಕ್ಷ ಟ್ರಂಪು ಅವು ತೀರ್ತಿಲ್ಲದ ಕೇಶವನ ಪಂಪು ಅಕ್ಕ ಅಮೆರಿಕ ಅಧ್ಯಕ್ಷರನ್ನ ಪುದರೆ ಅಂಚಿನ ಟ್ರಂಪು ಏತಕನ ಇದ್ದಾರೆ ಅಂದ ಬರದಿನಕ್ಕೆ ಪೂರ ಅಂದ ಅನ್ಪುಣ ಅಕ್ಕ ದಾದೆ ಗೊತ್ತೈತೆ ಇತ್ತೆ ಭಾಷಣವನ್ ಪೆರುಂದತೆ ಇತ್ತೆ ಯಾನು ಇರೆಗೆ ನೀವು ಬರೆದು ಕೊರ್ಪೆ ಅವಿನ ಓದು ಆತಿ ಅಕ್ಕ ದಾದ ಗೊತ್ತೇ ಏ ಕೊಂಚ ಪ್ರಾಕ್ಟೀಸ್ ಮಂತ್ರ ಇತ್ತೆ ಯಾನ್ ಕೆಲವು ಸಂಘ ಸಂಸ್ಥೆ ಪೂರ ಬೆಂದು ಹೆಂಗ್ ಗೊತ್ತುನು ಇತ್ತೆ ಅದು ಸಭಾ ಕಾರ್ಯಕ್ರಮ ದಾದ ಮಾತಾಪುಣು ಒಂದು ಇತ್ತೆ ಇಲ್ಲ ಇರ್ನ ಮರ್ಯಾದೆ ಬೈರ ಬೆಲೆ ಐಗೋಸ್ಕರ ಯಾನ್ ಕೆಲವು ವಿಷಯ ನಾನು ಬಂದು ಬರ್ಪೇನೆ ಇರೆಗೆ ಉಷ್ಣ ಉಷ್ಣತ್ತೆ ಕೃಷ್ಣ ಎಲ್ಲ ಒಂಜಿ ದಿನ ನನ್ನ ಬದುಗಾಲ ಮನದ ನಿಸೈಪರ ಅಕ್ಕ ದಾದ ಗೊತ್ತುನಕ ಓ ಮನ್ಪು ನಮ್ಮ ಯಾಪಲ ಪ್ರಾಕ್ಟೀಸ್ ಮನ್ಪೋಡು ಪ್ರಾಕ್ಟೀಸ್ ಮನ್ಪಂದೆ ಪೋಂಡು ಒಟ್ಟು ರಾಸಿ ಹಾಕೊಂಡವು ಐಕೋಸ್ಕರ ದಾದ ಮಂಡ ನಮ್ಮ ಒಂದು ಸಭಾ ಕಾರ್ಯಕ್ರಮದ ಒಂದು ಪ್ರಾಕ್ಟೀಸ್ ಮನ್ಪೋಡು ಇತ್ತೆ ಒಂದಿತ್ತೆ ವೇದಿಕೆ ಬಂದೇನು ನೋಡಿ ಅವು ಎಂಚ ಬಂಡೆ ಎನ್ನ ನಾಡ ಅಡಿಗೆ ಮುಗಿನ್ ದಾದ ಗೊತ್ತುನಕ ಇತ್ತೆ ಚೇರ್ ಮೂಲುಂಡು ವಿಷಯ ದಾದ ಬಂಡ ಒಂದಿತ್ತೆ ವೇದಿಕೆ ಅಲ್ಪ ಮಸ್ತ್ ಚೇರ್ ಉಪ್ಪುಂಡು ಇತ್ತೆ ಪ್ರಾಕ್ಟೀಸ್ಗೋಸ್ಕರ ಒಂಜೇ ಚೇರ್ ಇತ್ತೆ ದಾದ ಬಂಡ ಸುರೂತ ಕಾರ್ಯಕ್ರಮ ದಾದ ಬಡ ವೇದಿಕೆಗೆ ಅತಿಥಿ ನಕ್ಲೇನು ಎದುಕನ್ನು ಹಂಚಿದ ಕಾರ್ಯಕ್ರಮ ಇತ್ತೆ ಅತಿಥಿ ನಕ್ಲೇನು ಪೂರ ಎದುರ್ದ ಛಾಯ್ ಹಿಡ್ಕೊಳ್ಳ ಅದು ಉಪ್ಪೇರು ಓಟೆ ಖಾರದ ಹಿಡ್ಕೊಳ್ಳುವಾರ ಅಲ್ಪ ಅಲ್ಪ ಅಂತಲೇ ಅಲ್ಪ ಅಂತಲೇ ಇತ್ತೆಂದು ಲೆಪ್ಪುನೇ ಅಲ್ಪ ಅಲ್ಪ ಲೆಪ್ಪುನೇ ಲೆಪ್ಪುನಾಗ ಬರ್ರಿ ಅತ್ತೆ ಇನಿ ಮಹಿಳಾ ಮಂಡಳಿದ ಉದ್ಘಾಟನೆ ಸೇರಿದ ಹಚ್ಚಿದ ಮಾತಾ ಬಂಧುಗಳಿಗೆ ಸ್ವಾಗತ ಅಂತಂದು ಇತ್ತೆ ಸುರೂತ ಕಾರ್ಯಕ್ರಮ ದಾದ ಬಂಡ ಸುರೂತ ಕಾರ್ಯಕ್ರಮ ವೇದಿಕೆಗೆ ಅತಿಥಿ ನಕ್ಲೇನು ವೇದಿಕೆಗೆ ಅತಿಥಿ ನಕ್ಲೇನು ಎದುಕೊಂಡಂಚಿನ ಪುರ್ತು ಸುರುಕಾದ ನಮ್ಮ ಅಧ್ಯಕ್ಷರಂತೆ ಲಲಿತಕ್ಕ ಬತ್ತು ವೇದಿಕೆನ ದಾದೇಕ ಮೂಲು ಮ್ಯೂಸಿಕ್ ಚೇರ್ ನಡತೊಂದುಂಡಿ ಮ್ಯೂಸಿಕ್ ಸ್ಟಾಪ್ అయిన ಸತ್ಯಗೆ ಬಚಕಾತ ಗುಲ್ಲು ಅದು ಬೆಂದ್ರು ದಿಕ್ಕೆಲ್ಲ ತೂಮನ್ ಬೇರೆ ಗುಲ್ನ ಈ ಲೆಪ್ಪುನಗೆ ಏನು ಬರೋಡದ ಅಯ್ಯೋ ಅಧ್ಯಕ್ಷರ ಅಂಚ ಅಮಸರ ಬರ್ರಿ ಇಜ್ಜಕ್ಕ ಹೆಂಗೆ ಬರ್ಬುನು ಒಂಜಿ ವಿಷಯ ಪಿಂಚ್ ಬಲೆ ದಾದಾ ದಾದ ಗೊತ್ತುಂಡೆ ಈರ್ ಖಾಲಿ ಅಧ್ಯಕ್ಷತ್ತು ಒಂಜಿ ಪೊರ್ಲುದ ಪೊಂಜು ಈರ್ ಎಂಚ ಬರಡು ಕ್ಯಾಟ್ ವಾಕಡ್ ಬರಡು ಅಂಚ ಬಂಡ ಸೈತೇ ಇರ್ನ ಭಾಷೆಡೆ ಪನ್ಪೆ ಪೂಜಾ ವಾಕ್ ಅಯ್ಯೋ ನಮ್ಮಳೆ ಪೂಜಾ ನಮ್ಮಳೆ ಪೂಜಾ ಪೊಲೆ ಕೊಂತಲಿ ಭಾಷೆ ಬರ ದಿನ ಪೂರ ಅಣ್ಣ ಗೋಲ್ ದಿಕ್ಕದಿಂದ ಅಕ್ಕ ಇತ್ತದ ಗೊತ್ತೈತೆ ಸುರುಕಾದ ನಮ್ಮ ಅಧ್ಯಕ್ಷರ ಅಂಚಿನ ಲಲಿತಕ್ಕ ಬತ್ತು ವೇದಿಕೆಯನ್ನು ಅಲಂಕರಿಸೋಡು. ಸತ್ಯ ಅಂದ್ರೆ ಈ ರೀನಮ್ನೆ ಪಿಂಟೊಂದು ಬತ್ತಾರಂದ ಎಲ್ಲಂಜಲ್ಪ ಎದುಡಿತಿನ ಮಾತಾಚಾರಲ ಪಿಂಟೊಂದು ಪುಣ್ಣ ಈ ಮಂಡಿನದಲ್ಲೇ ಪುನಃ ಬರಡು ರಾಮ ಆನಮ್ನೆ. ಮೊನ್ನೆ ಪೀಂಡೊಂದು ಬತ್ತನ ಆಪುಜ ಕೈಗೆ ದಾದ ಗೊತ್ತನಿಗೆ ಇದಕ್ಕಿತ್ತ ಒಂಜಿ ವಿಷಯ ಬಂತು ತುಲೆ ಇದಕ್ಕೆ ಅರ್ಥ ಆಯ್ತು ಒಂಜಿ ಉದಾಹರಣೆ ಕೊರ್ಪೆ ಇತ್ತ ತುಲೆ ಈ ಒಂಜಿ ಆಟ ಯಕ್ಷಗಾನ ಯಕ್ಷಗಾನ ಬಾಕಿದ ವೇಷ ಬರ್ಪುನ ಸ್ಟೈಲೇ ಬೇತೆ ಮಹಿಷಾಸುರ ಬರ್ಪುನ ಸ್ಟೈಲೇ ಬೇತೆ ಅಂಜಾನ ಆಟೋಡು ಮಹಿಷಾಸುರ ಅಧ್ಯಕ್ಷೇದ ದಾದ ಸಂಗನೆ ಒಂಜಿ ಅಲ್ಪ ಉಂತುಲೆ ಇರೇ ಗೊತ್ತಾಗುತ್ತೆ ವೇಷ ಪೂರ ಬೇತೆ ಬೇತೆ ಅಧ್ಯಕ್ಷರು ಬಂದಾಗ ಬಾಕಿದ ತಿತ್ತಿನಕಲು ಬತ್ತಿಲ್ಲ ಕಾಯರವಲ್ಲಿ ಅಧ್ಯಕ್ಷರು ಒಂಜಿ ಬೇತೆನೆ ಒಂಜಿ ಗಂಜಾಲಿ ಬೋರ್ಡ್ ಇತ್ತು ಇತ್ತೆ ಅಧ್ಯಕ್ಷರಂತೆ ಲಲಿತಕ್ಕ ಬತ್ತು ವೇದಿಕೆಯನ್ನು ಅಲಂಕರಿಸೋಡು ಫಸ್ಟ್ ಟೈಮ್ ತುಯ್ನಿಯನ್ ರಡ್ಡರೆ ಫೀಟದ ಮಹಿಷಾಸುರನ್ ಉಪ್ಪುನ್ನು ಈತು ಗುದ್ದೆ ಪೊಂಜೋ ಪಿರಂಜ ಇಂಚಂಚಲ ಕೊಡ್ತಾ ಉಪ್ಪಿ ಅಂಚ ತಿಂಚೋಲಿ ದಾದ ಗೊತ್ತಬೇಕಾ ಇಂಚ ಪನ್ಕುನು ಅರ್ಥ ಬುಜಿ ಇದು ಯಾನೆ ಮಂತೋ ಜವಡ ಇರ್ಲಿಪ್ಲಿ ಅವೇ ನಮ್ಮ ಸಂಘದ ಅಧ್ಯಕ್ಷ ವಯಸ್ಸಿನ ಲಲಿತಕ್ಕ ಮೇರು ಬರ್ತದೆ ವೇಲಿಗೆ ಅಲಂಕರಿಸುವುದು ಅಯ್ಯೋ ಒಂದು ಮಿತ್ರದ ತಿಳ್ಕ ತಾಳ್ದಿನ ಬಕ ಆಮೇಲೆ ವಿಂಜ ಮಾಲ್ದಿನ ಲೇಕ ಡ್ರೆಸ್ ತುಲೆ ಕಾಂಡೆ ಬೋಲಾಗ ಎಂಚ ಉಜಾಲದ ಅಡ್ವರ್ಟೈಸ್ಮೆಂಟ್ ಲಾಕಿತ್ತೀರ್ ಇದ್ದ ಬಂದಾಗ ತುಲಗೆ ಓ ಅಣ್ಣ ಮೇರ್ ದಾದ ಬನ್ನಿ ಇನಿ ಕಂಡ ಇನಿ ಇನ್ನ ಡೆತ್ ಡೇ ಅಚ್ಚತ್ತು ಬರ್ತದೆ ಯಾಂಬಾರ್ ಪೂಜೆಯನ್ನ ನಾಯಿ ಬರು ವಂಡೇರ್ ಬಕ ಮೇರ್ ದೈ ಬರ್ನಿ ಈ ಬರ್ನಿ ನಾಯಿ ಬರ್ ಜಂಜೆ ಆನೆ ಬರ್ ಕೃಷ್ಣ ಹೇ ಕೃಷ್ಣ ನೀನು ಮೂಲ ಗುಲ್ಲವನಸ್ ಆಮೇಲೆ ಕೊನದು ತಾಮೆ ಬೋಲ ಬಟ್ಟೆ ಬಲೆ उसको दामोदे पेरवल्ली उसको दामोदे तीने सावधान ಸೋಲ್ಬಿಡು ನಾಯಿ ದೆಲಗ ಮೂಲೆ ಗುಲ್ಲೋಡು ನಾಯಿ ದೆಲಗ ಗುಲ್ಲೋಡು ನಾನು ಮುಳ್ಳು ನಾಯಿ ದೆಲಗ ಗುಲ್ಲೋಡು ಈ ಮುಳ್ಳು ಬೊಕ್ಕಿ ದೆಲಗ ಕೊರೆಪಡು ನಿನ್ನ ಗಂಡ ನೀರು ನಾನು ನಿನ್ನ ಗಂಡ ನೀರು ನಾನು ಬಿಡದಿ ಗಡ್ಡ ಮೀಸೆ ನಿನ್ನ ಗಂಡ ನೀರು ಈರೇ ಪುಣ್ಯಾತ್ಮ ಈರು ಮುಂಗುಮುಟ್ಟ ಬರ್ಪಿನೇನು ಪುರ್ತು ಇಲ್ಲ ಗೋಡಬಿನ ಅರಿ ಸಾಮಾನು ಪೂರ ಏಪ ಗನದು ಪಾಡುವರು ಆ ನೀರಿನ ಕಂಡನಿ ಆತೇಟ ಬಜಿ ಕಂದೋಡಿಯೇ ಕಂದಡಿಲ್ಲ ಒಳ್ಳೆಲ್ಲ ಇದೇ ಇರ್ತಿದ್ದೀನಿ ಕುಲೇಳು ಕುಲೇಳು ಹೆಂಗೊಂತು ಗ್ರಿಪ್ ಎಂಚಿನ ಅರ್ನ ಸುಚ್ಚೋಲು ಕರೆಕ್ಟ್ ಮೇರೆಗೆ ಮಾತ್ರ ಗೊತ್ತು ಅಕ್ಕ ಅದಾದ ಗೊತ್ತನೈತೆ ಅಣ್ಣ ಅಣ್ಣ ಈ ಮುಟ್ಟೆ ಚೆನ್ನ ಒಬ್ಬ ನಮ್ಮ ಅತ್ತವು ಏತಿಗಿಲ್ಲ ಅವನು ಒಂಜಿ ಆರ್ಡರ್ ಕೊನ್ಪೇರ್ ಹಾಕಲು ಬೊಕ್ಕ ದೀತಿ ನಾವು ಅಕ್ಕ ದಾದ ಗೊತ್ತೈತೆ ವೇದಿಕೆಗೆ ಬತ್ತದಾನ್ ಇತ್ತೆ ದಾದ ಬಂಡ ಸುರುಕು ಪ್ರಾರ್ಥನೆ ಅವು ಹಿರಿಯಾಕಲು ಅರಿಗೋರು ಬಳಸದಾದನ ಎಂಜಿನ ಭೂತ ಬಲಸುನಿ ಒಂದು ವೇದಿಕೆ ಅಕ್ಕ ಪ್ರಾರ್ಥನೆ ಈರೆ ಮನ್ಪ್ಲೇ ಮಾತ ಗೊತ್ತು ಪಡಿದೆ ಈಗ ಇಂಚು ಬಲೆ ಕೃಷ್ಣ ಮುಕುಂದ ಮುರಾರಿ ಜಯ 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 ದಾದ ಇನ್ನು ಪ್ರಾರ್ಥನೆನ ದೇವಿ ಮಾತನ್ನ ಆಟಣ ಅಲ್ಲ ಕಂಡನಿ ಯಾನು ಒರಿಯಪ್ಪನಾಗ ಗುಡ ಕೃಷ್ಣ ಮುಕುಂದ ಮುರಾರಿ ಮುಜು ಮುಜಣ ಏನು ದೇವಿರನು ಲದ್ದಿನಿ ಪುಣ್ಯಾತ್ಮ ದೇವರೇ ದೇವರೇ ದೇವರಲ್ಲ ಆ ದಾದ ಬಳ್ಳವೇರ ಮಾಡು ತೀರಿಯರ ಬೊಬ್ಬೆ ಮಾಡುವಲ್ಲ ಓಕೆ ಇಂಚಿನಕ ಬೊಬ್ಬೆ ಆಯ್ತು ಪ್ರಾರ್ಥನೆ ಬೊರ್ಚದ ಪ್ರಾರ್ಥನೆ ಅತ್ತಿ ಪ್ರಾರ್ಥನೆ ಅಕ್ಕ ಯಾವ ಯಾವ ಪ್ರಾರ್ಥನೆ ಯಾವ ಇತ್ತೆ ಸುರುಕುದಾದ ಬಂಡ ಸ್ವಾಗತ ಭಾಷಣ ಅವೇನು ಮಲ್ಬುನು ಅವಳು ನಿನ್ನ ಅಪ್ಪೆಲೆ ಅವಳ ಮಾತು ಇರೇ ಗೊತ್ತು ಪಡ ಬನ್ನತಿ ಅವಳ ಏನೇನಾ ಬಕೇರಿ ಏನ ಅಕ್ಕ ದಾದ ಗೊತ್ತನೆ ಸ್ವಾಗತ ಭಾಷಣ ಪಂಡ ದಾದ ಪಂಡ ಬತ್ತಿನಕ್ಲಿಲ್ಲ ಮೂಲ ವೇದಿಕೆ ಇತ್ತಿನಕ್ಲಿಲ್ಲ ಸ್ವಾಗತ ಮಂತ್ರ ಸ್ವಾಗತ ಕೋರ್ರಾಕ್ಲಿ ಮೂಲು ಸೇರ್ದಿನ ಮಾದ ಜನಗುಲೇ ಮೊಗಲೇನು ಅಡಿಗೆನನ್ನು ಮುಳ್ತು ಗಿಡಪ್ಪಳೆ ಒಂಚೂರು ಮನ್ಪದ ಕುಲ್ಲೆ ಎಲ್ಲ ಅಕ್ಕನ ಮರ್ಯಾದೆ ವರ್ಷ ಅಲ್ಪ ಮರ್ಯಾದೆ ಎನ್ನಲ್ಲ ಮರ್ಯಾದೆ ಮಾರೆ ಇರ್ನೆಂಚಿನ ಕಂಡನಿ ಆನೆ ಇವತ್ತು ಅಕ್ಕನ ಗುಲೆ ಅಣ್ಣನ ಗುಲೆ ಅಜ್ಜಿನ ಗುಲೆ ಅಜ್ಜಿಯರ್ನ ಗುಲೆ ಎಲ್ಲ ಅಲ್ಪಡ್ದು ಬಿದಾಡ್ನ ಪುಲ್ಯ ನಾನು ಬೇಗ ನನ್ನ ಕುಟುಂಬದ ಪೂರ ಕುಲೆಕ್ಕಲು ಮುಳ್ಳುಲ್ಲ ಅದಕ್ಕೆ ಮಾತ ಬಳಸದ ಪುಲ್ಯ ನಾನು ಬೊಕ್ಕೆ ಇಂಚಿನೇಕ ಐಟ್ ಮಾತ ಅಕ್ಕ ಅಣ್ಣೆ ಬರೋ ಕೇನೇಜ್ ಖಾಲಿ ಕುಲೇನೆಗೆ ಉಂಡು ಒಂಚೂರು ಸ್ಟೈಲ್ ಚೇಂಜ್ ಮನ್ಪುಲೆ ಇತ್ತದಿ ಪೂರ. ಲೇಡೀಸ್ ಅಂಡ್ ಪೊಂಜನಗುಲೆ ಜೆಂಟ್ಸ್ ಅಂಡ್ ಅಂಜನಗುಲೆ ಮಾದಾ ಪೀಪುಲೆ ಅಂಡ್ ಆಲ್ ಜನಗುಲೆ ಮೊಕಲೆ ಮುಸುಂಟು ಬರ್ತು ಕಲ್ಲದಕ್ಲೆ ಇಂಚ ತಾವು ಬರ್ಚಿ ಬುಲೆ. ಆಯ್ತಾ ಸ್ವಾಗತ ಮಾದಿರಿಗಿಲ ಎನ್ನ ಬರವಾದು ಎನ್ನ ಸಂಗದ ಬರವಾದು ಸ್ವಾಗತ ಗೋರೊಂದುಲೆ. ಗೋರುನು ನಿನ್ನ ಅಮ್ಮನ ಬುಲ್ಡೋಸರ್ ಗೋರುನತ್ತು ಕೋರುನು ಕೋರುನು ಎನ್ನ ಬರವಾದು ಎನ್ನ ಸಂಗದ ಬರವಾದು ಸ್ವಾಗತ ಕೋರೊಂದುಲೆ. ಅಂಡ ಕೊರಿಯಣ್ಣ ಕೊರಿಯ ಮಾತ್ರೆಲ್ಲ ಕೊರಿಯದ ಇನ್ನು ಗಂಡ ನಿಮ್ಮಲ್ಲಿ 90 ಬಾರ್ದು ಕೂರೊಂದುಳ್ಳಿ ಎಂಜೇ ನಿನ್ನ ಅಮ್ಮೆ ಕೋರುನ ಕೋರ್ನಾನು ತಿಂದು ಬರ್ಬುಜ ಐದು ಬಕ್ಕ ಅಕ್ಕ ಸ್ವಾಗತ ಕೋರ್ತಾನತೆ ಸ್ವಾಗತ ಕೋರ್ತಾನ ಕದಾದಪ್ಪ. ಆ ಇತ್ತೀರು ಕುಲ್ಲೆ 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 ಆ ತೆತ್ತೆ ನಲ್ಲುಂಡು. ಹಾ ಕುಲ್ಲೆ ಕುಲ್ಲೆ ದಾದ ಬಂಡ. ಹಾ ಇತ್ತೆ ವೇದಿಕೆ ದಾದೆ ಗೊತ್ತನಕ್ಕ ಬಾಕಿ ತಕಲ ಪೂರ ಭಾಷಣ ಆಪು ಇತ್ತೆ ಲಾಸ್ಟ್ ಏರ್ನ ಭಾಷಣ ಬಂಡ ಅಧ್ಯಕ್ಷ ಏರ್ನ ಭಾಷಣ ಅಧ್ಯಕ್ಷ ಇರತಿ. ಅಕ್ಕ ದಾದ ಗೊತ್ತನೆ ಇತ್ತೆ I ಲೆಪ್ಪುನೆ ಬತ್ ಪನ್ಪೆ ಬಂದುಲೆ ಎಕ್ಕರ್ದಿಂಚಿ ನಮ್ಮ ಮಾತೇರ್ನ ಅತಿಥಿನ ಕ್ಲಂಜಿ ಪಾತೆರ ಪುರಕೇಂದ ಐತೆ ನಮ್ಮ ಏರ್ನ ಪಾತೆರಗೋಸ್ಕರ ಕಾತರಡು ಕಾತೊಂದುಲ್ಲ ಪನ್ನಗ ಇಡೀ ಸಭೆಟ್ಟು ಅಧ್ಯಕ್ಷರ ಭಾಷಣ ಅಧ್ಯಕ್ಷರ ಭಾಷಣ ಬೇಲೆ ಅಂತ ಅಂಜ ಪನ್ಪೇರ. ಇತ್ತೆ ನಮ್ಮ ಮೋಕೇತ ಅಧ್ಯಕ್ಷನ ಅಂಚಿನದ ಲಲಿತ ಕಬತ್ತ ಎರಡು ಪಾತೆರ ನಲ್ಲಿದಾಡೆ ಕೊಡಪನ ತೊಂಬಲ್ತಿನ ಅದೇ ವೇದಿಕೆಗೆ ಬರ್ರೆಲ್ಲ ಅರ್ಬು ಪಾತೆರಲ್ಲ ಅರ್ಬುವೇನ ಅಂಚ ಬರ್ರೆ ಅಲ್ಲಿ ಫುಲ್ ಅಲ್ಪ ಅಧ್ಯಕ್ಷರು ಬಂದನಕ ಕೆಲವು ರೂಲ್ಸ್ ಬರೋಂಡು ಭಾಷಣ ಅನ್ಕೊಂಡು ತುಂಬು ಎಂಜಿನ ಮಲ್ಲೆ ಇತ್ತೆ ವೇದಿಕೆ ಉಂಡತೆ ಅಲ್ಪ ಒಂಜಿ ವೇದಿಕೆ ಒಂಜಿ ಟೀ ಪೈ ಇದು ಪೇರು ಟೀಪೈ ಟೀಪೈದ ಸುತ್ತಲ್ 4 ಚೇರ್ ನಡುಟು ಒಂಜಿ ಫುಲ್ ಬಾಟ್ಲಿ ಒಟ್ಟು ಒಂದು ನೀರ್ದ ಬಾಟ್ಲಿ ಕೂಡ ಒಂಚೂರು ಕಚಂಬರು ಉಪ್ಪಡು ಮುಖ ಸುಕ್ಕ ನಿಕ್ಬೇಡ ಸುಕ್ಕಬೇಡ ಬುಜಾ ವೈನ್ ಸಬಾರ್ ನಮ್ಮ ಟೇಬಲ್ ತಿನ್ನ ಕೂಡಲೇ ಬಾಟ್ಲಿ ದಾಂಡು ಅಕ್ಕ ಅಲ್ಪ ದಾದ ಗೊತ್ತನೆ ಒಂದು ವೇದಿಕೆ ಅಣ್ಣ ಮೂಲು ಟೀ ಪೈ ಇಂಚೊಪ್ಪುಂಡು ಸೈಡ್ ಮಾತ್ರ ಚಾಯ್ ಮೂಜಿ ಬಿಡ್ತದೆ ಕಪ್ಪಲೆ ಅಲ್ಪ ಟೀ ಪೈ ನೀರು ದೀದುಪ್ಪು ನೀರು ದಿನಕ್ಲೆ ಒಂದು ಕ್ವಾರ್ಟರ್ ಜರ ನೀರು ದಿದ್ದು ಇದೇಗ ಬಾಜಲಾದು ಪೂಜಿ ಇತ್ತೆತ್ತಿ ಅಲ್ಪ ವೇದಿಕೆ ಬಾಜಲಾದು ಪೂಜಿ ಆಂಡಲ್ ಇದು ಸ್ಟೈಲ್ಗೋಸ್ಕರ ಒಂತೆ ನೀರು ಬರೋಡು ಇಂಚ ಒಂತೆ ಬರೋದು ಅಲ್ಪ ಜೀವಡು ಬಾಕಿದೆ ಮಿಕ್ಸ್ ಬರಬೇಡ ಜನತೆ ನೀರು ನಾಟು ಮಾರೈತಿ ಮರಂದ ಬಾಕಿ ಎದುರುಡುಗುಲ್ವೆ ಇನ್ನೊಲ್ಲ ತತ್ತನ ಕಲ್ಲು ಮುಂಡೋಡಿಪ್ಪು ಅಕ್ಕ ಆ ನೀರು ದಿಯರತ ಅಲ್ತದ ಬೊಕ್ಕ ಟೀ ಪೈಡಿ ಇನ್ವಿಟೇಷನ್ ದಿದು ಪೇರು. ಹಾ ಇನ್ವಿಟೇಷನ್ ದಿದು ಪೇರು ಇದಾಗ 2 ತಿಂಗಳು ದುಂಬೆ ಕೊರದು ಪೇರು ಆಂಡ್ಲ ಇದು ಗೊತ್ತು ಜಲಕ್ಕೆ ಒಂದು ಸ್ಟೈಲ್ ಮಾಡ್ಕೊಡು. ಓ ಫಂಕ್ಷನ್ ಮುಗುಲ್ ಆಯ್ತಾ ಅವಳೆಲ್ಲ ತತ್ತದ ಇನ್ನು ಅಜ್ಜನ ಬೊಜ್ಜದ ಕಾಗದಿದ್ದು ಇನ್ನಲ್ಲ. ಓ ಫಂಕ್ಷನ್ ಗ್ರ್ಯಾಂಡ್ ಅದ ಲೆಪ್ಪದ ಅಲ್ಪ ಸ್ಟೇಜ್ ಸಾವದಾಗ ಅಲ್ಲೇ ಒಂದು ತಿಂಗಳ ಒಂದು ವರ್ಷ ತುಂಬ ಅಲ್ಲಿ ಭಾಷೆ ಬರಡೆ ಹೌದಾನೆ ಅಲ್ಲಿ ಮಳೆ ಅಲ್ಲತ್ತ ಹೌದಂದತ್ತ. ಅಕ್ಕ ಇನ್ನೊಂದು ಚಂದ ತಿರ್ದಿಯಾರತ ಐದು ಪಕ್ಕ ಮೆಲ್ಲ ಲಕ್ಕೊಡು ಇಂಚ ಸ್ಟೈಲ್ ವರ ತಿರುಗು ತೋಡು ಅಲ್ಪ ಪಿರೋಡು ಫ್ಲೆಕ್ಸ್ ಬಾರ್ದು ಪೇರು. ಹಾ ಫ್ಲೆಕ್ಸ್ ಬಾರ್ದು ಪೇರು ಅವೇನ್ ತೋದು ಪನ್ನೋಡು. ಓ ಫಂಕ್ಷನ್ ಮುಗುಲ್ನಾತ ಪಂಡೀರ್ ಡೈಲಿ ಪೋಪುಲಕ ಫಂಕ್ಷನ್ ಮುಗುಲ್ನಾತ. ಓ ಫಂಕ್ಷನ್ ಮುಗಿಬೋಕ ಫ್ಲೆಕ್ಸ್ ಕೊಂಡೊಂಡು ಓಡಾಡ ತೋರ್ನಾಡೆ ಮುಚ್ಚೊಲ್ಲಿ ಅದ ದಾದಾ ಅವತ್ತ ಜೀರಿಗೆ ಅಕ್ಕ ದಾದೆ ಗೊತ್ತನಕ್ಕ ಕೆಲವು ಪೊಂಜೋಕ್ಲಿತ್ತು ಇಲ್ಲಡ ಪಾತೆಲಕ ಪಿದೆ ಪುನತ್ತತೆ ಅವು ಕೆಲವು ಸ್ಟೈಲ್ ಪುರ ಉಂಡು ಇಲ್ಲಡಿ ತಿಲಕನೆ ಪಿದೆ ಪೆರೆ ಬಲ್ಲಿ ಇತ್ತೆ ಕೆಲವು ಪೊಂಜೋಕ್ಲಿತ್ತೆ ಮದ್ಮೆದಲ್ಪ ಒಣಸ್ಕೊಂಡು ಮೈ ತೂತಿಯಾರ ಮದ್ಮೆದಲ್ಪ ಇಂಚ ಒಣಸ್ಕೊಂಡು ಪುನು ಇಂಚ ದೆತ್ತಿರು ಪ್ಲೇಟ್ ಹಿಡ್ದು ಒಂಜೊಂಜಿ ಉಪ್ಪುನ ಅರ್ಧ ಗಂಟೆ ಆಗಿಯೋ ಆ ಪೊರ್ತುನಿಕ ಅವನು ಉಪ್ಪ ಯಾರವಲ್ಲಿ ಕರ್ಬದ ತುಂಡು ಅವೇ ಅಕಲಿ ಇಲ್ಲಡಿಂಚ ಒಣಸ್ಕೊಂಡು ಪುನು ಇಂಚ ಪಾಡಿಯ ಕೈ ಇಲ್ಲಡಂಚ ಉಂಡಿಜಿಂದ ಮನದಲ್ಲಿ ಕೊನದು ಬಾಡ್ ನಗಲು ಬೋಡೆ ಅಂಚನೆ ಇಲ್ಲಡ ಪಾತಿರ್ಲಕ ಪಿದೆ ಪಾತಿರು ಜರ ಅಕಲಿ ಪಿದೆ ಹಿಡಿತ ಮದ್ಮೆದಲ್ಪ ಪೂರ ಇಂಚ ಪಾತಿರ್ನು ಮಮ್ಮೀರ್ ಬರ್ಪುಜರಿ ಎಂ ಪೋಪುಲ್ ಲೇಟ್ ಅಪ್ಪನ್ ಬರ್ಪುಜರಿ ಇಲ್ಲಡಿಂಚ ಪಾತಿರ್ನು ಅಪ್ಪೇರ್ ಬರ್ಪುಜರಿ ಎಂ ಪೋಪುನ್ ಸಾವರ್ ಕಾಲೆ ಬನೋಡು ನೀ ಜಾಲ ಅಂಚನೆ ಅಂಚನೆನಾ ಅವಸುಲ ಬಾಬು ಈತ ಮಾತ ಆದ ಹಿಡಿದು ಬೊಕ್ಕ ಮೆಲ್ಲ ಲಕ್ಕೊಂದು ಬರಡು ಮೈಕದಲ್ಲಿ ಪೊಂತೋಡು ಮೈಕ ರಡ್ಡು ಬೊಟ್ಟು ಅಂದ್ರೆ ರಡ್ಡು ಬೊಟ್ಟು ರಡ್ಡು ಜಾಸ್ತಿ ಬೊಟ್ಟು ಮೈಕದ ಯಾವತ್ತು ನಾಲ್ ಬೊಟ್ಟು ರಡ್ಡೆ ಈತ ಮಾತ ಮನ್ಪಡಿತೆ ಈತ ಮಾತ ಅನ್ನಗ ಅರ್ಧ ಗಂಟೆ ಎದುರುಗುಲ್ನಾಗ್ಲಿ ಇಲ್ಲ ಬೋಜ್ ಎತ್ತದ ನಾನು ಕೂರೊಂದು ಗುಲ್ಲಿಜಿಂದ ಏರೇರ್ನ ಇಲ್ಲವೋ ನಮ್ಮ ಇಲ್ಲದ ಸೊತ್ತು ನಮ್ಮ ಇಲ್ಲಗ ಸೇರೋಡು ಇತ್ತೆ ವೇದಿಕೆ ನಮ್ಮ ಮೋಕೆದ ಅಧ್ಯಕ್ಷರಂಜಿನ ಲಲಿತಕ್ಕ ಮೇರಡ್ದಂಜಿ ರಡ್ಡು ಪಾತೆ ಅದು ಮಾತ ಮಂತ್ಲೆ ತೀಪೈ ನೀರು ಇನ್ವಿಟೇಷನ್ ನೀರು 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 ನಾನು ಅಂತೆ ಬರ್ರಿ ಇಂಕ ಜಾಸ್ತಿ ಅವು ಒಕ್ಕಡೆ ಗುಪ್ಪಡೆ ಇನ್ವಿಟೇಷನ್ ಲಾಡು ಹೋಳಿಗೆ ಮತ್ತೆ ಇಪ್ಪದ ತುಂಬ ಮಲ್ಯಾಂಡ ಸುಮಾರು ಬಗೆ ನೆನ್ಕೊಂಡೇ ಬಂಗೊಂಡ ಅವ ಓ ಓ ಮಾರಿ ಸಂತಣ್ಣ ಒಂಜನಗ್ಲು ಯಾಬಲ ಭಾಷಣ ಬರ ಮೈಕಾಗ ಇಂಚ ಬೊಟ್ಟಾರ ಅಲ್ಲಿ ಇಂಚ ಬೊಟ್ಟು ಎದುರುಗುಲ್ನಾಗ್ಲು ಬಿರ ಅವಡೆ ಪೇರು ಆ ಕಡೆ ನೀರ್ಲಿ ಎತ್ತಾರೆ ಒಂಜನಗ್ಲು ಯಾಬಲ ಭಾಷಣ ಮೈಕಾಗ ಇಂಚ ಬೊಟ್ಟೋಡು ಅಪ್ಪ ಮೈಕ್ ಟೆಸ್ಟ್ ಮಂತ್ಲೇಕಲಾಂಡು ಬತ್ತನ ಜಾಗ್ರತೆ ಅಂದಲಾಡು ಒಂಜಲೆ ಕದ ಸೀರೆ ಹೊತ್ತೊಂದು ಮೇಳ ಕಟ್ಟೊಂದು ಬೋಂಡೆ ಒಂದು ಮಂಡೆ ಬೋಡು ಒಂಚೂರು ಅಂಚೆ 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 ಓ ಕುದುರೆ ಅಲ್ಲೆತ್ತಿನ ಎಂಚಾಂಡು ಬತ್ತಿ ಜರ್ನ ಜಾಗ್ರತೆ ಅವು ಬೆಚ್ಚೋಡು ಬೆಚ್ಚೋಡು ಅವಡು ಅಕ್ಲೆಗ್ಲಾವಡು ಸೌಂಡ್ ಆಗ್ಲ ಗೊತ್ತಾವಡು ತಗೋ ನನ್ನ ಬರ ಅಡಿಗೆ ಸೈತೇ ಬೋಂಡು ನೀರು ಬರ್ಕು ಬಗಲು ಹೊರ ಬಗಲು ಮಾರ ಇದು ಎಲ್ಲೆಂಚಾಪುನ ದೇವ್ರಿಗೆ ಗೊತ್ತು ಅಲ್ಲಿಗೆ ಗೊತ್ತು ನನ್ನ ಬರೀದು ಕಣ್ಣದ್ದು ಪ್ರಾಕ್ಟೀಸ್ ಮಾಡ್ತಾ ಅವಳು ಅನ್ನ ಗೊತ್ತು ನಾನು ಮಹಿಳಾ ಸಂಘ ಮಹಿಳೆಯರ ಮೈನ್ ತುಳುಕು ಅಕ್ಲೆಗೆ ಬನ್ನೋಡು ಅಕ್ಲು ಉದ್ಧಾರ ಅಣ್ಣ ದೇಶ ಉದ್ಧಾರ ಇಲ್ಲೇಗ ಏನ್ ಪನ್ಪುನೇನಿ ಸರಿಯಾದ ಕೇಳಿ ಇತ್ತೆ ಪುಂಜನಗಲು ಮನೆ ಬಂದ ಕುಲ್ಲುನತ್ತು ನಮ ಲಗ್ಗುದೊಂದುಡು ನಮ ಲಗ್ಗುದೊಂದಡು ಬಚ್ಚಿನ ಮಾತ್ರ ಕುಳ್ಳೋಡು ಉಡಲ ಬಚ್ಚುನು ಇಲ್ಲ ಬೋದ್ చెప్పుడు ವಿಷಯ ಅದ ಮರಳು చెప్పాను ಕಾಸ್ಟ್ಲಿ వాಡ್ತೀನಿ ಬಿರಿಯಾನಿ ಮರಳು చెప్పೆ ಇನ್ನು 2 ಗಂಟೆ ಅಲ್ಲ ಬಿರಿಯಾನಿ ನಾನು ಮುನ್ನದ ವಾಡ್ತೀನಿ ಏನು ಪನ್ಪುನಿ ದಾದಾನ ಬಂಡ ಇದ್ದೆ ಓಲು ಬೋಂಡಲ ಪೊಂಜನಕಲ್ಲ ಮೆದ್ದು ಗರ್ಜನೆ ಒಂದುಂಡು ಪೊಂಜನಕಲೆ ದಾದ ಗುಡ್ಡು ವಾಡ್ದಿತ್ತಾನು ಎಂಚಿನ ಪಿಲಿಸಿಮ್ಮನೆ ಗರ್ಜನೆ ಯಾರೇ ಗರ್ಜನೆತ್ತವು ದೌರ್ಜನ್ಯ ಇದ್ದೆ ಓಲು ಬೋಂಡಲ ಪೊಂಜನಕಲ್ಲ ಮಿತ್ತು ಅರ್ಜುನ್ ಜನ್ಯ ಒಂದುಂಡು ಅಂಜಾದ ನಮ್ಮ ಈ ಅರ್ಜುನ್ ಜನ್ಯ ಇಲ್ಲೇ ತೊಂಬತ್ತು ಒಂಜಿ ರಡ್ಡನ್ನ ಪದ ಒನ್ ಪದ ಬಿರವಾಡು ನಮ್ಮ ಊರ್ದಾರುಲ್ಲೇರು ಗುರುಕಿರಣ್ ಆರ ಒಂದ ಮ್ಯೂಸಿಕ್ ಡೈರೆಕ್ಟರ್ ಅತಿ ರೇ ಬೋಡೈನಿ ಓ ಅರ್ಜುನ್ ಜನ್ಯ ಮ್ಯೂಸಿಕ್ ಡೈರೆಕ್ಟರ್ ಅತಿ ಅವು ಅರ್ಜುನ್ ಜನ್ಯತ್ತವು ದೌರ್ಜನ್ಯ ಅವು ಇಂಚ ದಾ ಇಂಚ ಬತ್ತದ ಐತಮಿಸಿ ಇಂಚಾದ ಇಂಚ ಪಿಂಟೆ ಅಲ್ಲಿಗಂದ ಜಾವಡೆ ಅಲ್ಲಿ ಮಲಯಾಳ ಹೌಲಂದು ಇದ್ದೆ ಓಲು ಬೋಂಡಲ ಪೊಂಜನಗಲ ಮಿತ್ತು ದೌ ದೌರ್ಜನ್ಯ ಒಂದುಂಡು ಅಂಜಾದ ಪೊಂಜನಕ್ಲಿ ನಮ್ಮ ಮನೆ ಮನೆ ಗುಲ್ಲುನತ್ತು ನಮ್ಮ ಇತ್ತ ವಿರುದ್ಧ ಹೋರಾಟ ಮಲ್ಬೋಡು ನಮ್ಮ ಹೋರಾಟ ಮಲ್ಬೋಡು ಐಕ ಗಸಿಯೊಂದು ಜಡ್ಡೆ ಪಡ ಜಂಡೆರ್ಲ ತಿನ್ನಾರ ದೊಂಡೆರ್ ದಿಕ್ಕು ಅಡ್ರೆಸ್ ಎಲ್ಲ ಗಸಿ ಮಾತ್ರ ಹಾಕು ಒಂದು ವೇದಿಕೆ ತೀರ್ಥ ಅಯ್ಯೋ ವೇದಿಕೆ ಪೊಂಜನಕ್ಲಿ ಊರ ಒಟ್ಟಾದ ತೀರ್ಥ ಪರೋಟ ಪೊಂಜನಕ್ಲಿ ಮಾತ ಒಟ್ಟಾದ ನಾವು ಪರೋಟ ಸಮ್ಮೇಳ ನಾವು ಎಂಚಕ್ಕೇನು ಮಾರೆ ಶಬ್ದ ಪೂರ ಚಪಾಲೆ ಹೊಟ್ಲಕ್ಕೆ ಮಾತಿರಲ್ಲ ಪರೋಟ ಹೋರಾಟ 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 ಮಾರೇ ಇಂಚ ಬಂಡ ಹೋರಾಟ ಪರೋಟ ಬಂಡ ಇಂಚ ಇಂಚ ಏ ತಾಪನಾತಿದೆ ಅಂತ ನಾನು ಮಾತ್ರ ಸರಿ ಇಟ್ಟು ಬಿಟ್ಟೋಡಿ ಜನ ಪರೋಟ ಸರಿ ಬರು ಹೋರಾಟ ಮಲ್ಬೋಡು ಕುಡಂಜಿ ವಿಷಯ ಬಂದ್ಬುಂದಾಂಡ ಪೊಂಜನಗಲೆ ಇತ್ತೆ ಪೊಂಜನಗಲೆ ಒಳ್ಳೆ ಕಮ್ಮಿ ಇಜ್ಜರು ಅವಣ್ಣದು ಪ್ಯ ಅಮ್ರ ಮಜ್ಮೆ ಬಿದಾಡ್ದಿತ್ತಂಬೆ ಅವು ನಾನ್ ವೆಜ್ ಅನ್ನೋಸೊಂದು ಗೊತ್ತಾ ನನ್ನ ಹಾಲು ಪೋದು ಕೂಡ ಅದೇ ಪಿರ ವರಪಿನಿಂದ ವೈನ್ ಶಾಪ್ ಹೋವೆ ಏನಾದ್ರು ತುಂಬ ರಡ್ಡು ಪೊಂಜನಗಲೆ ಕ್ವಾಟ್ರ್ ಹೋಯ್ತದ ಅದು ಅವ ಅವದುಲ್ಲ ವೈಟ್ ಕಮ್ಮಿ ಇತ್ತೆ ಅಕ್ಲೆ ಬೋಡದೆ 500 ಮೀಟರ್ ಉಲಾಯಿ ವಾಡಬಾದು ನಾನ್ಲ ಬರ್ಪಿನಕ್ಲು ಬರ್ಪೇರಿ ಇತ್ತೆ 500 ಮೀಟರ್ ಉಲಾಯಿ ವಾಡಬಾದು ಪರಂದಿನಕ್ಲ ಕೂಡ ಶುರು ಮಲ್ದೇರಿಯ ಪಣ್ಣ ಅಕ್ಲೆ ಇಲ್ಲದ ಮುಟ್ಟಕೋ ಬರ್ಪುಂಡು ఒక ಬರಂದ ಸೈಪುಣ್ಣ ತುಂಬ ದೂರ ಆತ ಏರ್ಬೋದು ಬರ್ಪಿನಿ ಅಂಚ ಉದಾಸೀನ ಅವನಿದ್ದಾನೆ ಮುಟ್ಟ ಬಣ್ಣಗ ಐತ ವಾಸನೆ ತಡೆಯಡೆ ಅಂದ್ರೆ ಸೈಯಡ್ ಬಂದು ಕೂಡ ಆಳಾಪನ ಎಂಚಲ ಆಳಾಪ ಅಂದ್ ಕೂಡ ಮೇನ್ ರೋಡ್ ಕಣತೀರಿ ಇತ್ತೆ ಪೊಣ್ಣುಲು ಕಮ್ಮಿ ಇಟ್ಟು ಬಂಡ ಡ್ರೆಸ್ ಇಡು ಮಾತ್ರ ಅವು ಕಮ್ಮಿ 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 ಅವನುಂಟು ನನ್ನೊಂದು 500 ಸೊಡೆ ಸೈತೇನೆ ಎಡ್ಡೆ ಎಂದಾಪುಂಡಿಯ ನನ್ನ 500 ಸೊಡ್ದು ಬೊಕ್ಕದ ಡ್ರೆಸ್ ಇಲ್ಲ ಈ ಕಣ್ಣುಡು ತೋಡೆ ನನ್ನೊಂದು 500 ಕಣ್ಣು ನನ್ನ ಡ್ರೆಸ್ ಎಂಚೆ ಪೊಣ್ಣ ನಮ್ಮ ಅಜ್ಜನ ಬಜೆಟ್ ಜೇತಿದ್ದು ಮನದ ತೋಟ ತಿರುಗ್ಯಾರೋ ಬೇರೆ ಬುಗ್ಗೆಲ್ ಗೊಂಜಿ ನಿಕ್ಕು ಬಂದು ಈ ದಾದನ ಸೀರೆಡುಳ್ಳ ಅಂದ್ ಬದುಕೆ ಜನ ಮದಿಮೆದ ಮನದನಿ ಪೊಜಂಗ್ ದಕ್ಕುದು ಇಲ್ಸೆ ಭಯಂಕರ ಮರ್ಯಾದೆ ಅಕ್ಕ ಏನು ಪೊಂಜನಕ್ಲೆ ಇಡ್ಲ ಕಮ್ಮಿ ಜನ ದಾದೆಗೆ ಬಂದಿನಿ ದಾದೆಗೆ ಇತ್ತೆ ಪೊಂಜನಕ್ಲೆ ಇಡ್ಲ ಮಲ ಮಲ್ಲ ಸಾರಣೆ ಮಲ್ದಿನ ಪೊಂಜನಕ್ಲು ಉಲ್ಲೇರು ಪೊಂಜನಕ್ಲು ಸಾರಣೆ ವಿದಾಡಿಯರ ಪೊಂಜನಕ್ಲು ಸಾರಣೆ ಅಲ್ಲಿ ಬೇರೆ ವಿದಾರಣೆ ಹೆಲ್ಪರ್ನಾಗ್ಲೇ ಇದೆಲ್ಲ ತೊಂದರೆ ಒಂಜಿ ಒಂಜಾರು ಸಾವಿರ ಪೇಮೆಂಟ್ ಪೇಮೆಂಟ್ ಮೇಸ್ತ್ರಿಲ್ಲ ಮನಂದರ ಹಿಡಿದು ಬೋಕಾಯಿ ಹೆಲ್ಪರ್ ಅದು ಹೋಗಿ ಮೇಸ್ತ್ರಿ ಸೈತಿ ವಾರ್ಡ್ ಸುರೂಡ್ ಜನ ಕಲ್ಪನ ಹೊಣದ ಇಟ್ಟಿದ್ರು ಅಣ್ಣ ಈ ಬಿಲ್ಡಿಂಗ್ ಹೋಯ್ಸೊನ್ನೆ 12 ವರ್ಷ ಕಾಪಾಡವು ಹೌದೇ ಮಕ್ಕಳೊಂದು 4-5 ವರ್ಷ ಮುಟ್ಟ ಫೌಂಡೇಶನ್ ಎಲ್ಲ ಒಂಜನಾಗ್ಲು ಸಾರನೆ ಅಲ್ಪನದೆ ಒಂಜಿ ಚಟ್ಟಿ ಸಿಮೆಂಟ್ ಕಲತಿಂದ ಬಯ್ಯ ಮುಟ್ಟಾಗ್ಲೇ ಅವು ಹೊರ ಟಾಪಿ ಗೊತ್ತಿದ್ದು ఒక దాని తిన్నాయినా ఒక దాని ಕಾಂಡಿ ದಾದ ಮಲ್ತದೆ ವೈಪರ್ ಇಂಚಿಡ್ದು ಇಂಚಿ ಬಾಸನ ಮಧ್ಯಾಹ್ನ ಮನಸ್ಸು ಕಾವು ಒಂದು ಟಾಪಿ ಗೊತ್ತಿನ ಬಯ್ಯದ ಚಾ ಕಾವು ಅದೇ ಕಲತು ಕೊರಿಪಿನ ಹುಡುಗಿ ನನ್ನ ಗಡಿ ಗಡಿ ಕಲತ್ತು ಮಿತ್ತು ಗುರುವಿ ಪತೋಲಕ್ಕೆ ಮೆತ್ತಲೆ ಹೆಣ್ಮಗಂಟೆ ಮುಟ್ಟ ಮೆತ್ತು ಸ್ಟೈಲ್ ಏನು ಬಂದಿನ ಅರ್ಧಾದಿಜಿ ಏನು ಬಂದಿನಿ ಪೊಂಜನಗ್ಲ ಸಾರಣೆದ ಬಗ್ಗೆ ಆರು ಮೇಸ್ತ್ರಿನಗ್ಲ ಮನೊಂದು ಸಾರನೆ ಉಪ್ಪು ಮೇಸ್ತ್ರಿನಗ್ಲಡೆ ಮಾತ್ರ ಓ ಸಾರನೆತ್ತ ಒಂಜಕ್ಷರ ಪೋತನ ಅಲ್ಪ ಸಾಧಾನೆ ಕರ್ಮಮ್ಮ ನಾನು ಒಂಜಕ್ಷರ ಇತ್ತು ಇತ್ತು ಬಗ್ಲು ಪೊಂಜನಗ್ಲ ಇಡ್ಲ ಮಲ ಮಲ್ಲ ಸಾರ ಧಾನೆ ಮಲ್ದಿನಗ್ಲ ಉಲ್ಲೆ ಓಡಿ ಮುಟ್ಟ ಅಂದ್ ಪಟ್ಟ ಸ್ಲ್ಯಾಪ್ the level ಮುಟ್ಟ ಎಡ್ದು ಬೊಕ್ಕ ಸೆಂಟ್ರಿಂಗ್ ದೇವರು ಎಡ್ದು ಬೊಕ್ಕಲ ಮುಕ್ಕಲೇನು ಪುಂಡ 25 ವರ್ಷ ಹೊಡವು ಬಿಲ್ಡಿಂಗ್ ಕಂಪ್ಲೀಟ್ ಆದ ಮಕ್ಕಳಿಗೆ ಒಂಜಿ ಕರ್ಬ ಬೆಂಡು ಅನ್ನದೇ ಬೊಕ್ಕಲದೆ ಅವಳದು ಅವಳು ಬೆಂಡು ಅನ್ಪದೆ ಅಣ್ಣಾಗ ನೀವು ಕಡ್ಡು ದಿನ ಹೊಡವು ಅಕ್ಕ ಬಲ್ಲೆಗ ಪುಂಜನಗ್ಲೇಡು ಮಲ ಮಲ್ಲ ಸಾಧನೆ ಮಲ್ದಿರು ನೀನು ದಾದ ಬಂಡಿನಿ ದಾದಾ ನಮ್ಮ ಪುಂಜನಗ್ಲೇಡು ಮಂಜುಳಾ ಚಾವ್ಲಾ ಮಂಜುಳಾ ಚಾವ್ಲಾ ಚಂದ್ರಲೋಕಕ್ಕೆ ಬೋಧಿಜಲ ಏರಿಗೆ ಏರು ಏರು ಏನು ಇನ್ನು ಹಿಜಾಬೇನೋಗಲ್ಲ ಸೂರ್ಯಲೋಕಕ್ಕೆ ಬೋಧಿಜಲ ಸೂರ್ಯಲೋಕ ನಿನ್ನನ್ನು ಕಡಬಿಡೋಡಿ ಕರಿಂಚಿ ಸೈಯೋಡಿ ದೇವಲೋಕಕ್ಕೆ ಬೋಧಿನಂದ ದೇವಲೋಕ ಕರಿನ ಆಟಿಡೆ ನಿನ್ನ ಅಪ್ಪೆ ಬೋತಿನದ ಕೂಡ ಬೆಳಸಿನಿ ಅಲ್ವಾ ಅಲೋಕಕ್ಕೆ ಬೋಧಿನಿ ಓ ಲೋಕದ ಪ್ರಾಬ್ಲಮ್ ಮತ್ತೆ ಜನ ಚೇಂಜ್ ಆತನವಲು ಮಂಜುಳಾ ಜಾವ್ಲಾ ಮಂಜುಳಾ ಚಾವ್ಲಾ ಮಂಜುಳಾ ಗ್ಯಾಸ್ ಬಿಡೋದು ಸ್ವರ್ಗೋಲೋಕ ಬೋತೀನಿ ಚಂದ್ರಲೋಕ పోತೀನಿ ಕಲ್ಪನಾ ಚಾವ್ಲಾ ಖಾಲಿ ಆ ಕೇರಳದ ಮಲಬಾರ್ ಬಸ್ಸುಡು పోయిన వాళ్ళకి ఆలాటే పోయిన మొలగించు ಅಂಚಮುರ ನೀ ಮಾರ್ಕೆಟ್ పోదు ಕಾಲು ಕಿಲೋ ಟೊಮೆಟೊ ಕಂದಿ ಜನ ಮುನೆ ರಶ್ ಇತ್ತು ಆ ಮಾರ್ಕೆಟ್ ಆತ ರಶ್ ಇಡ್ಲ ಕಾಲು kilo tomato fresh ಇತ್ತು ಅಣ್ಣ ಮೊಲೆನ್ ಮಾತ್ರ ತೀಯರ ಒಂದಿಜ್ಜಾನ್ ಟೊಮೆಟೊ ಹೊಡೆದು ಕಾಟೆ ಅದು ಅಕ್ಕ ಪಲ್ಲೆಕ್ಕ ಕುಡೊಂಜಿ ವಿಷಯ ಪೊಂಜನಗಳ ಬಗ್ಗೆ ಪನ್ಪುನ ಬಂದಾಡ ಪೊಂಜನಗ್ಲಿ ಈ ವಿಷಯನು ಮಾತ್ರ ನಿಂಗಳು ಸರಿಯಾದ ನೆನೆವುದಿಲ್ಲ ಅಂದು ಇಡಮುಟ್ಟ ಬಂದಿನೇನು ಮರಪುಳ್ಳಿ ಓಡೋ ಪೊಂಜನಗ್ಲಿ ನಮ್ಮ ದಿನಾಲ ಟಿವಿಡ್ ದೂಬ ಪೇಪರ್ಡ್ ದೂಬ ಅವಳಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲು ಮೂಲಂಜಿ ಪೊಣ್ಣು ಗ್ಯಾಸ್ ಬಿಡ ಸೈದಲು ಓಲಾಡಲ ಆಂಜನಗ್ಲಿ ಗ್ಯಾಸ್ ಬಿಡ ಸೈದಿನ ಎಂಗಳು ದೂದರ ಆಂಜನಗ್ಲ ಎಂಗಳು ಟಿಯರ ಪೊಣ್ಣ ಎಂಗುಳ ಸೈಪು ಜನ ನಮ್ಮ ದೂರ ಹೊಡೆದು ಅವ ಎಣ್ಣ ಬಿಡಿ ಬಿಡೆ ಅಲ್ವಾ ಸ್ವಾಮಿ ಬೆಲ್ಲ ಕುಳ್ಳುಗ ಏನಂದ ಅವು ಸೈಲೆಂಟ್ ಮೋಡ್ ಬಿಡಪ್ಪಣ್ಣ ಸರ್ದಾರ್ ಜವಾಬ್ ಬಿಡಣ್ಣ ಅಂಜನಕ್ಲು ಅಟಿಲ್ ಮಾಡ್ಬಿಡ ನಿಂಗ್ಳು ಗ್ಯಾಸ್ ಕೊರ್ನದ ನಮ್ಮಲ್ಲ ಕಾಡದು ಕನಕನ ಅಟಿಲ್ ಮಾಡ್ಕೊಡಿತ್ತು ನಿಗ್ಲೇ ಸೊಂಟ ಬಗ್ಗೆ ಸಣ್ಣ ನಿಗ್ಲೇ ಉಂತನ ಪಡೆದು ಪಟಕ್ಕ ಬಂಡ ಬತ್ತೋಡು ಅಂತ ನಮ್ಮ ಬಿಲ್ಡಿಂಗ್ ಸಾರನೆ ಅಲ್ಪನ ತಿರ್ತು ಸಾಹಿಬ್ನ ಕ್ಲಿಯರ್ ಇತ್ಯಾನ ಆಂಜನಕ್ಲೆ ಸಪೋರ್ಟು ಆಂಜನಕಲು ಪೇಂಟ್ ಹಾಕುನ ತಿರ್ತು ಸಾಹಿಬ್ನ ಕ್ಲಿಯರ್ ಆಂಜನಕಲು ಬಿಲ್ಡಿಂಗ್ ಅಲ್ಪನ ತಿರ್ತು ಸಾಹಿಬ್ನ ಕ್ಲಿಯರ್ ಆಂಜನಕಲು ಪರ್ತು ಸಾಹಿಬ್ನ ಕ್ಲಿಯರ್ ಬೊಡ್ಚಿಯ ನಾನು ಬೊಕ್ಕಡೆ ಕಡೆ ಹೇಳಿ ಈ ಬಣ್ಣಿನ ಅರ್ಥ ಅವಡೆ ಪೊಂಜನಗ್ಲಿ ಅಂಜನೆ ಪನ್ಪುಂದಂಡ ಕುಡುಂಜಿ ವಿಷಯ ಉಂಡು ನಮ್ಮ ದಿನಾಲ ಟಿವಿ ಹಿಡಿದೂಬಾ ಪೇಪರ್ ಹಿಡಿದೂಬಾ ಅವಲಂಜಿ ಪೊಣ್ಣನ್ ರೇಪ್ ಮಲ್ದು ಕಿರಿಯರು ಮೂಲಂಜಿ ಪೊಣ್ಣನ್ ರೇಪ್ ಮಲ್ದು ಕಿರಿಯರು ಮೂಲಾಂಡಲ ಆಂಜನಗೆ ರೇಪ್ ಮಲ್ದು ಕಿರ್ದಿನ ನಿಗಲ್ ದೂದಡ ಯಾವ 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 ಮಾರದಿ ಇಂಥ ಬಗ್ಲಿಯನ್ನು ಎಲ್ಲ ಸರಿತು ಬರ್ಪುಜ ಇಲ್ಲ ಅದು ನಾನು ಬೇತೆ ಬಣ್ಣದು ಓಡಾತಿ ಓ ಒಂಜಿ ವಿಷಯ ಮ್ಯಾಚ್ ಆಪುಂಡು ಪೂಟು ಮ್ಯಾಚ್ ಮಲ್ಪೆರಬೋ ಪಿನ್ನೆ ಟೈ ಕಟ್ಟು ನಡುವೆ ಕೊಮನಾಟ್ ನೆಂಚಾವ್ಯ ಕಲ್ಲು ಮುಂಡೋಡಿಪ್ಪು ದಾದಾಲು ದಾದಾಲು ಮೈಕ ಕೊಡ್ತೀರು ಪಾತೇರು ಬಿಡ್ತೇರು ಒಟ್ರಾಸಿ ಬಗಲೊಂದು ಪೋಪನತ್ತೆ ಜನಕಲ ತೀರ್ಥಲ್ಪ ಕಲ್ಲಿತ್ತಿನ ಕಲ್ಲು ಬತ್ತು ಮುಂಡೊಡುಪ್ಪು ಅವರ ಒಡ್ಚಿ ಪೊಂಜನಗಳ ಬಗ್ಗೆ ಮನೀರು ಬೊಬ್ಬನ ಕುಡಂಜುಂಡು ಉದಾಹರಣೆಗೆ ನಮ್ಮ ಬೀಡಿ ಉಷಾನು ಬದೊಲ್ಲೆ ನನ್ನ ಅಕ್ಕೂರ್ನ ಬತ್ತೊಂದೇ ಯಾರ್ದು ನಾನು ಅದೇ ಬೋದು ಬತ್ತರು ಬೀಡಿ ಉಷಾನು ಬುಡ್ಗ ಬುಡಿಯರಿದ್ದು ಬತ್ತೊಂದೇನಾ ಜಾದಿ ಕೃಷ್ಣೇ ಏನು ಕೊಡಿ ಹಿಡಿದು ಏಯ ದಾದಿ ತಟ್ಟು ಪೊಣ್ಣುಲು ಬ್ಯಾಟ್ ಬತ್ತೊಂದು ಗೊಬ್ಬೊಂದು ఒక పొన్నులు బ్యాట్ బతుంది గొప్పదే తట్టుక బతుంది గొప్పడే బెయిచిన పుండి జల బెయిచిన తుల్ల రడ్డు పొన్నులు బ్యాట్ బతుంది గొబ్బొందు లేరు పండ కాదా దాదా ఆ గొబ్బు నడపుని ఓలు ಓಲು ರಡ್ಡು ರಾಜ್ಯದ ನಡುಡು ನಡಪುನ ಗೊಬ್ಬು ವಿದೇಶೋಡು ಅಲ್ಲಿ ರಾಜ್ಯ ದೇಶ ಒಂದೇ ಗೊತ್ತು ಎಲ್ಲೇ ಅಧ್ಯಕ್ಷ ಆಯ್ತು ಒಂಜಿ ಗ್ರೀಸ್ ರಾಜ್ಯ ಕುಡೊಂಜಿ ನಮ್ಮ ಆಯಿಲ್ ರಾಜ್ಯ ಅಗ್ಲು ಗ್ರೀಸ್ ಆಯಿಲ್ ಬತ್ತೊಂದು ಅಲ್ಲ ಗ್ಯಾರೇಜ್ ಇಟ್ಕೊಪ್ಪಿನದು ಅದು ಪೂರ ಸಾಧನೆ ಮಲ್ದಿನ ಪೊಂಜನಗಳ ಬಗ್ಗೆ ಪನೀರು ಪೂಡ ನಮಗ ನನಲ ಮಸ್ತ್ ಹೊರ್ದು ಬೋಡು ನಿಕ್ಲು ಪನೊಂದೇ ಪರ್ ಬೇಲೆದಲ್ಲ ಅಂಜಾದ ಈ ಒಂಜಿ ವೇದಿಕೆಡು ಎಂಗ್ ನಾಲೇ ನಾಲ ಬಾದರ ಬಾದರ ಅವಕಾಶ ಮಲ್ದಿ ಕೊರ್ದಿನ ಕೊರ್ದಿನಾಗ್ಲೇ ಮುಸುಂಟು ಬಾಡು ಸಂಘದ ಸದಸ್ಯರಿಗ್ಲ ಸೇರ್ದಿ ಜನಗಳಿಗ್ಲ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸೊಲ್ಮೆಲು ಸೊಲ್ಮೆಲು ಅಕ್ಕ ಎಂಜಿನ ಭಾಷಣ ಅಂತ ಗೊತ್ತಿಜಿ ಈತ ಸೋಕ ಭಾಷಣ ಮಂತೊಂದಲ್ಲ ಅದೇ ಇಂಚ ಮಂತ್ರ ಮಾತಲ್ಪಲ್ಲ ಈರೆ ನನ್ನ ಅಧ್ಯಕ್ಷರು ಸದ್ಯ ಸದ್ಯ ಸತ್ಯ ಕೇಳ ಕನ್ನಡ ಎನ್ನ ಭಾಜನ ಎಂಜಾದನು ನಿನ್ನ ಭಾಜನ ಎಲ್ಲ ನಕ್ಕೆ ಐಜಿನಾಂಡ ಇನಿ ಎಂಜಾದನು ಪಲ್ಲೆದ ಏ ಕೆಕ್ಕಿಲಕ್ಕ ಕಿರಿ ಎಲ್ಲ ಏರನು ಬರ್ರ ಬಂತಲ್ಲ ಕಿರಿ ಅಂಜದ್ದು ಎನ್ನ ಭಾಜನ ಲಾಯಕಾದನದೆ ಎನ್ನ ಭಾಜನ ಲಾಯಕಾಯಿನಲ್ಲಿ ಕೊಡು ಮೂಲು ಸೇರಿದನಗೆ ಮಾದಿರಿಗ್ಲ ಏನೇ ಮೈಸೂರು ಬಾಗ ಕೊರಡು ಇರ್ಬೋದು ಕಾನಲೆ ಮೈಸೂರು ಬಾಗ ಮೈಸೂರು ಬಾಗನ್ ಇಜ್ಜಿ ಲಾಲ್ ಬಾಗನ್ನು ಅವನು ಕೊರ್ರೇರು ನೀನು ಅಮ್ಮನ ತಾಡಿ ನಮ್ಮ ಬೋರ್ಡ್ ಮೈಸೂರು ಪಾಕ್ ಟೈಟ್ ಅವನಿದ್ದಾನೆ ಮಲ್ಲ ಭಾಷೆನೂ ಸ್ಟ್ರೈಟ್ ಮಲ್ಪಿರ್ಬೋದು ಅಂತ ಟೈಟ್ ಆಪಿನ ದಿನೋಡು ದಿನಕ್ಕೆ ಯಾನೇ ಬೆಂಡ ಆಪಿನ ಮಲ್ಲ ಭಾಷೆ ಸರ್ತ ಆಪಿನ ಮೈಸೂರು ಬಾಗ నీకు దాది మరి మైసూర్ బాగ్ ఈ ಉಳ್ಳದ ಅಯ್ಯಂಗಾರ್ ಬೇಕರಿ ಅಯ್ಯಂಗಾರ್ ಬೇಕರಿ ಅವಿಂಜ ಉಂಡುಂಡತ್ತ ಅರ್ಧ ಹೋಳಿಗೆ ಇನ್ನು ಕಣ್ಣುಂಡತ್ತ ಗುಣಗುಂಜಿ ಇನ್ನು ಕೆನ್ನುಂಡತ್ತ ಸೇಬಣ್ಣು ಇನ್ನು ಕೂಲಿಂಡತ್ತ ದಾಳಿಂಬೆ ಬೀಜ ಇನ್ನು ಬಿಮ್ಮುಂಡದ ಅವೇ ಹಿಂಗೆ ಮೈಸೂರು ಪಾಕ್.